ಹಿರಿಯ ಪತ್ರಕರ್ತರು, ವಿಮರ್ಶಕರು, ಉದಯವಾಣಿ ಪೇಪರ್ದ ಸಹಾಯಕ ಸಂಪಾದಕರಾದ, ತುಷಾರದ ಸಂಪಾದಕರಾದ ಕೆಲಸ ಮಲ್ತದೆ. ಕರಿನ ಕೆಲವು ವರ್ಷರಡಿ ಇಲ್ಲಡಿತ್ತಿನ ಅನಂತಪುರ ಈಶ್ವರಯ್ಯರು ಐತಾರ ತೀರಿರು. ಅರೆಗೆ 78 ವರ್ಷ ಪ್ರಾಯಾದಿತ್ತನು. ಕಾಸರಗೋಡು ಅನಂತಪುರ ಮೂಲದಾರ ಆದಿತ್ತನ ಎ ಈಶ್ವರಯ್ಯರು 78ನೇ ವರ್ಷ ಪ್ರಾಯಡು ಮಣಿಪಾಲ ವಿಬುಧ ನಗರದ ಅರೆನ ಇಲ್ಲಡು ಐತಾರ ತೀರಿರು. ಮಗೆಬೊಕ್ಕ ಇರ್ವೇರು ಮಗಳೇನು ಆರು ಅಗತ್ತಿದಿರು. 1972 ಉದಯವಾಣಿದ ಸಹಾಯಕ ಸಂಪಾದಕರಾದ ಸೇರ್ನ ಈಶ್ವರಯ್ಯರು ಉದಯವಾಣಿ ಕೂಟದ ತುಷಾರ ಪತ್ರಿಕೆದ ಸಂಪಾದಕರಾದಿತ್ತಿರು. ಉದಯವಾಣಿಗೂ ಈಶಕಾವ್ಯ ನಾಮುಡು ರಾಜಕೀಯ ವಿಶ್ಲೇಷಣೆ ಬರೆಯೊಂದಿತ್ತನಾರು. ನಾಡದ ಹೆಚ್ಚಿನ ಮಾತ ಮುಖ್ಯ ಪತ್ರಿಕೆಲೆಗ್ ಲೇಖನ ಬರೆಯೊಂದಿತ್ತಿರು. ಉದಯವಾಣಿ ಶುಕ್ರವಾರ ಕೊರೊಂದಿಪ್ಪನ ಕಲಾವಿಹಾರ ಆರಿನ ದುಂಬಾಳ್ತಿಡು ರೈಸಿದಿತ್ತನು. ಕಲಾ ವಿಮರ್ಶಕರು, ಕರ್ನಾಟಕ ಸಂಗೀತ ಯಕ್ಷಗಾನ ಭಾಗವತಿಗೆ ಗೊತ್ತಿತ್ತಿನ ಈಶ್ವರಯ್ಯರು ಎಡ್ಡೆ ಫೋಟೋದೆಪ್ಪುನರಾದಲ ಪುದಾರ ಪಡೆದಿತ್ತೇರು.